Hello friends, welcome to Kichu Cooks. Pure glass sol mel. Friends, iniyana appa man podondulle. Rava paddu man podondulle. Tole indu posatyana appada kavaligana ide. ಎನ್ನಡೊಂಜಿ ಕರ್ಪದ ಕಾವಲಿ ಉಂಡು ಅನ್ನ ನಾನ್ ಸ್ಟಿಕ್ ಅನ್ನ ಇರುತ್ತಲೆ ಮಸ್ತ್ ಶೋ ಕೊಂಡು ನೆತ್ತ ಕಾಸ್ಟ್ 1200 ಪ್ರೆಸ್ಟೇಜ್ ಕಂಪನಿ ತಲೆ ಕೊಂಚ ಗ್ಲಾಸ್ದ ಮುಚ್ಚಳ ಉಂಡು ಮಸ್ತ್ ಕ್ಯೂಟ್ ಆದುಂಟು ತುಯರತ್ತಲೆ ఒక లక్క 2 ఇంచు నుంచి ఉండు హైట్ ఎత్తును ఒక ಎಂದಕ್ಕೆ ಒಂದು ಬ್ರಷ್ ಮಸ್ತ್ ಕ್ಯೂಟ್ ಉಂಡು ಐಕೆ ಅನಿಕ್ಲೆಗೆ ತೋಜ ಏನಿತ್ತು ಫ್ರೆಂಡ್ಸ್ ಯಾನೀನಿ ರವಾ ದೆತ್ತೊಂದೆ ರವೆ ಬಾಂಬೆ ರವೆ ರೆಡ್ ಕಪ್ ದೆತ್ತೊಂದೆ ಬೊಕ್ಕ ಬಟರ್ ಮಿಲ್ಕ್ ಮಜ್ಜಿಗೆಲ್ಲ ದೆತ್ತೊನಲ್ಲಿ ಮೊಸರುಲ್ಲ ದೆತ್ತೊನಲ್ಲಿ ಯಾನ್ ಮಜ್ಜಿಗೆ ದೆತ್ತೊಂದೆ ಇತ್ತೆ ನೆಟ್ ಯಾನ್ ಅಪ್ಪ ಮನ್ಪೊಡೊಂದುಲ್ಲೆ ಪಡ್ಡು ರವಾ ಪಡ್ಡು ಮನ್ಪೊಡೊಂದುಲ್ಲೆ ಎಂಚ ಮನ್ಪುನಿಂದು ತೂಕ ಫಸ್ಟ್ ರುಚಿಗೆ ಬೋಡಿತ್ತನಾತ್ ಉಪ್ಪು ಬುಕ್ಕ ರವಾ ರೆಡ್ ಕಪ್ ರವಾ ದೆತ್ತೊಂದೆ ಒಂದು ನೆಕ್ ಮಜ್ಜಿಗೆ ಪಾಡೊಂದುಲ್ಲೆ ಮಜ್ಜಿಗೆಲ್ಲ ಪಾಡೋಲಿ ಮೊಸರುಲ್ಲ ಪಾಡೋಲಿ ಶೋಗಳು ಮಿಕ್ಸ್ ಮನ್ಪುಗ ಒಂದು ನೆನೆಪುಂಡು ಚೂರು ಮಲ್ಲ ಹಾಪುಂಡು ರವ ಒಂಜಿ 15 ನಿಮಿಷ ಇಂಚನೆ ದೀವೋಡು ಒಂದು 15 ಮಿನಿಟ್ಸ್ ಇಂಚ ಉಪ್ಪಡು ತುಲೆ ಶೋಕುಡು ನೆನೆದಳು ನೆಕ್ ಒಂಜಿ ಈರುಳ್ಳಿ ರೆಡ್ ಸಣ್ಣ ಕಟ್ ಮಂತಿನ ಕಾಯಿ ಮುಂಚೆ ಬೊಕ ಕರ್ಬೇವು ಚೂರು ಬೊಕ ಕೊತ್ತಂಬರಿ ಸೊಪ್ಪು ಬೊಕ 2 ಸ್ಪೂನ್ ದಾತ್ ತಾರಾಯಿ ಬೊಕ ಎಲ್ಯ ಸ್ಪೂನ್ ಸೋಡಾ ಒಂದು ಮಸ್ತ್ ಗಟ್ಟಿ ಉಂಡು ನೆಕ್ ಒಂಚೂರು ಮಜ್ಜಿಗೆ ಪಾಡೊಂದು ನಮಗೆ ಏತು ಬೋಡಾತ್ ತೆಳು ಮನ್ಪುಗ ತಲೆ ಏತು ತೆಳು ಪಡಿ ಯಾರು
ತುಲೆ ಬೆಚ್ಚರ ಅಪ್ಪದ ಕಾವಲಿ ದೀತೆ ನೆಕ್ ಆಯಿಲ್ ಪಡ್ಕ ಚೂರು ಚೂರು ಇತ್ತೆ ಪಾಡ್ದ ಅರ್ಧ ಪಾಡ್ಲೆ ಅದು ಲಿಡ್ ಮುಚ್ಚಗ ಬೇಯಡೆ ಫಸ್ಟ್ ಒಂಚೂರು ಜೋಡ್ದಿಕ್ಕ ಬೊಕ್ಕ ಸ್ಲೋದಿದ್ದು ಬೇಯ್ಪದು ತುಲೇನೇನು ಉಲ್ಟ ಮಂತ್ ಪಡ್ಗ ಒಂದು ಉಲ್ಟಡ್ಲ ಒಂಜಿ ನಿಮಿಷ ಬೇಯಡೆ ತುಲೆ ಬೇಯ್ದೆಲೆ ಎಂದೆಪ್ಪುಗ ಇರೊಂಜಿ ರೌಂಡ್ ಪಡ್ಗ ಪ್ರತಿ ಸಲ ಮನ್ಪುನಾಗ ಇಂಚೊಂಜಿ ಟರ್ನ್ ಮಂತದ ಮನ್ಪೊಡು ಲಿಡ್ ಮುಚ್ಚಗ ಬೇಯಡು ಟರ್ನ್ ಮಂತ್ ಪಡ್ಗ ಮಸ್ತ್ ಸ್ಮೂತ್ ಅದು ಮಸ್ತ್ ಶೋಕ್ ಅದು ಬೇಯ್ದೆಂಡು ನಿಕ್ಕೆಲ್ಲ ಎಲ್ಲಡೋರ ಟ್ರೈ ಮಾಡ್ಲಿ ಫ್ರೆಂಡ್ಸ್ ಮಸ್ತ್ ಸ್ಮೂತ್ ಅದು ಮಸ್ತ್ ಆಗಬೇಕಂತ
ದೆಪ್ಪುಗ ತುಲೆ ಅರ್ಧ kg ರವೆಟ್ ಒಂಜಿ 6 ಮೆಂಬರ್ಸ್ ತಿನ್ನೋಲಿ ತುಲೆ ಮಸ್ತ್ ಸ್ಮೂತ್ ಆದ ಮಸ್ತ್ ಫ್ಲಫಿ ಆತನ ತುಲೆ ಎಂಚ ಮುರ್ಕದು ಇಂಚ ತಿನ್ನೋಳು ತುಲೆ ಫ್ರೆಂಡ್ಸ್ ರವಾ ಅಪ್ಪ ರೆಡಿ ಆತಂಡು ಕಾಯಿ ಚಟ್ನಿದೊಟ್ಟಿಗೆ ಮಸ್ತ್ ಟೇಸ್ಟ್ ಆಪುಂಡು ಎಲ್ಲಡು ಟ್ರೈ ಮನ್ಪುಲೆ ನಿಕ್ಲೆಗ್ ಎನ್ನ ಈ ರೆಸಿಪಿ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ ಸಬ್ಸ್ಕ್ರೈಬ್ ಆಲೆ ಎನ್ನ ಚಾನಲ್ಗೆ ಫ್ರೆಂಡ್ಸ್ ರಿಲೇಟಿವ್ಸ್ ಪೂರ ಶೇರ್ ಮನ್ಪುಲೆ ಎಡ್ಡೆ ರೆಸಿಪಿದೊಟ್ಟಿಗೆ ಪಿರ ಬರ್ಪೆ ಬಾಯ್